ಯಾನಿನಿ ನಿಕಲಗೆ ದಾದರ್ ಪೋಂದುಲ್ಲೆ ಪೂತ ಮಾರ್ಕೆಟ್ಗೆ ಯಾನ್ಲ ಮಂಜುಳ ದಾದ್ರ ಯಾನ್ ಇಲ್ಲಡ್ದು ಪಿದಡ್ನಾಗ ನಿಕಲೆಗೆ ಬ್ಲಾಗ್ ಕಂಟಿನ್ಯೂ ಮಲ್ಪರ ಹತ್ತಿಸಿ ಮತ್ತು ಮಸರ ಹುಡುಕಿದ್ದಾಳೆ ಇದು ಟ್ರೈನ್ಡ್ ಕುಲ್ಲು ದೆನ್ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತೊಂದಿಲ್ಲೆ ಈಗಲಿಗೆ ಅವ್ರು ಪೂತ ಮಾರ್ಕೆಟ್ ಪೋಯ್ ಬೇಕಾಗ್ತೋಚವೆ ಇಂಥ ಮಾರ್ಕೆಟ್ ಪೂರ ಎಂಚ ಉಂಟು ಬಂದು 24 शौक उंडता आता उंडु वो अन्ना 10 बार घूम के आया इधर क्या ये ना 2 किलो पीला ना कलकत्ता 2 किलो उन्नೊಂದು ಚೂರು ಇಂದಾತನತ ಉದುಕು ಶೋಕು ನಾನು ಉದುರತ ನಂದು ಬಾಡ್ದಿನ ಮದ ಕಲರ್ ये गाड़ी सुना बोला 240 बोला ಮುಲ್ಪುರ ಹೋಲ್ಸೇಲ್ ರೇಟೆಡ್ ಪೂ ತಿಕ್ಕೊಂಡು ಅಡ ಕಮ್ಮಿಡ್ ಪೂ ತಿಕ್ಕೊಂಡು ನಮಗೆ ಏನೆಲ್ಲ ಇಲ್ಲಡ ಫಂಕ್ಷನ್ ಇತ್ತನ ಪೂತ ಅಗತ್ಯ ಇತ್ತನ ಮಸ್ತ್ ಕಮ್ಮಿಡ್ ತಿಕ್ಕೊಂಡು ಅಂಚದ ಎಂಕುಲು ಇಡೆಗೆ ಬೈದಿನಿ ಪೂ ಕೊಂಡ್ರಿಗೆ ಸ್ಟೇಷನ್ದ ವೆಸ್ಟ್ ಸೈಡ್ ವೆಸ್ಟ್ ಡೇ ಕಡಿಟೆ ಉಂಡು ಮಾರ್ಕೆಟ್ ಉಂದೆದ ದಾದರ್ ಸ್ಟೇಷನ್ದ ಹೂವಿನ ಮುಂದೆ ಪೂ ಗೋಡಂಡಲ ಮುಲ್ಪ ತಿಕ್ಕೊಂಡು ಮಸ್ತ್ ವೆರೈಟಿ ತಪ್ಪುಂಡು ಪೂಲ ಮುಗ್ಗಲು ಮಧ್ಯಾಹ್ನದ ಟೈಮ್ ಬೈದ ಮಸ್ತ್ ದೆಂಬಲ ಇತ್ತು ನೆಟ್ಟೆ ದೆಂಬುಡ್ಲ ಪೂಪಿಲಕ್ಕೈತೆ ಅತ್ ಜಾಸ್ತಿ ದೆಂಬಿತ್ತು ಆ ದೆಂಬುಡ್ಲ ಕುದೊಂದು ಮಗಳು ಮಾರೊಂದುಲ್ಲೇರು ರೋಸ್ ಪೂರ ಮಸ್ತ್ ಪುರ್ಲು ಪುರ್ಲು ಇತ್ತಂಡು ಕಲರ್ ಕಲರ್ದ ಅಂಡ ರೋಸ್ ಒಂತೆ ಕಾಸ್ಟ್ಲಿಲ ಇತ್ತಂಡು ಸದೆಂಕುಲು ಅವು ಜಾಸ್ತಿಗೆ ತೊಂದುಜ दो लिया 50-40 लो कितना देव गुलाबी
ಗುಲಾಬಿ ಕೆತ್ತನದ ಏನ ಗುಲಾಬಿ ಎತ್ತಂತ ಸಾರಿ ಬೊಕ್ಕ ಬಚ್ಚಿರೆ ಬೋಡಿತ್ತನ ಲೆಗ್ ಬೊಕ್ಕ ಅಲ್ಪ ಬಚ್ಚಿರ ಲಗ್ಗೆ ತಂದಿತ್ತಲ್ಲ ಬೊಂಬೈದ ಫೇಮಸ್ ಒಂದು ವಡಪಾವ್ ಎಂಕಲ್ ಮಧ್ಯಾಹ್ನ ಒಂದೇನೆಲ್ಲ ತಿಂದಿತ್ತಲ್ಪ. ಪೂತ ಮಾರ್ಕೆಟ್ ಪೂರ ತೋಚಾಯ ಎಂಕಲ್ ರಿಟರ್ನ್ ಬರೋದಿಲ್ಲ ಸ್ಟೇಷನ್ಗೆ ಉಲ್ಲ ಬೈಂದರ್ ಸ್ಟೇಷನ್ ಸಾರಿ ದಾದರ್ ಸ್ಟೇಷನ್ ಉಲ್ಲ ಟ್ರೈನ್ ಮಿತ್ತೆ ಬೊಕ ಗರ್ದಿ ಇಚ್ಚಿಡ ವಿಡಿಯೋ ಮಲ್ಪೇನೆ ಮತ್ತೆ ಟ್ರೈನ್ ಬತ್ತು ಕುಲ್ಲಿ ಎಂಕುಲು ಟ್ರೈನ್ಲ ಖಾಲಿ ಉಂಡು ಗರ್ದಿ ಇಚ್ಚಿದಾಲ ಆರಾಮ್ಡು ಕೋಲಿ ಮಧ್ಯಾಹ್ನ ಇತ್ತೆ ಆಗ್ತದೆ 2 ಗಂಟೆ ಅಂಚದು ಗರ್ದಿ ಇಚ್ಚಿ ಖಾಲಿ ಅದುಂಡು ఒక ಪೂಪುರ ಎಂಕಲಿಗೆ ಮಸ್ತ್ ಎಡ್ಡೆ ತಿಕ್ಕದು ಅಂಚಾದ ಏನು ಪೂಪ ತಂದಿಲ್ಲಕ್ಕೆ ಬತ್ತೆ ನನ್ನ ಕಂಟಿನ್ಯೂ ಏನೆಲ್ಲ ಮಂಜುನ ಇಲ್ಲದ ಪೂಜೆನೇ ಅಲ್ತಿಡ್ದೆ ಕಂಟಿನ್ಯೂ ಮಲ್ಪೇನ. ಹಾಯ್ ಗುಡ್ ಮಾರ್ನಿಂಗ್. ಇತ್ತೇನು ಮಂಜುನ ಇಲ್ಲಕ್ಕೆ ಪಿದಡೊಂದಿಲ್ಲ ಪೂಜೆಗೆ ಕಾಂಡೆ ಗಣಮ್ಮ ಪುರ ಇತ್ತನು ಬೇಗ ಬರ್ರೆ ಬಂದಿತ್ತಲು ಎಂಕ ಒಂಚೂರು ಶೀತ ಗೀತ ಆತ ನಿಮಗೆ ಗೊತ್ತಾವೆನ್ನ ಮೋನೆ ತೂವನ ಒಂಚೂರು ಬೇತೇನೆ ಚೇಂಜಸ್ ತೋಜುಂಡು ಒಂಚೂರು ಲೇಟ್ ಪಿದಾಡೊಂದಿಲ್ಲ ಶ್ರೇಯ ಪಂಡೋಲಿ ಆನ್ಲ ಬರ್ಪೆ ಒಟ್ಟು ಪೋಯಿ ಬಂದು ಚಾನ್ಲ ಶ್ರೇಯಲ ಐತೆ ಪಿದಾಡೊಂದಿಲ್ಲ ಪಿದಡ್ನ ನಿತ್ತಲ್ನ ಇಲ್ಲಡ್ ನಿಕಲೆಗೆ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಪೂಜೆ ಪುರಾತಿನ ಗೊತ್ತು ಜೆ ಪೂಜೆ ಆದಿಪ್ಪು ಇತ್ತೆ ಆತ ಚಿಡ ಅಥವಾ ಗಣಮ್ಮ ಬೇಗನೆ ಆದಿಪ್ಪುಂಡು ಅಂಚದು ಆದಿಪ್ಪು ಬೊಕ್ಕ ಬಯ್ಯದ ಪೂಜೆ ಪುರ ಎನ್ನಿಗಲೊಟ್ಟು ಶೇರ್ ಮಲ್ಪೆ ಎಂಚ ಮಂದಿನ ಬಂದು ಇತ್ತೆ ಎಂಕುಲು ನಾಲಸೆ ಬರ ಮುಟ್ಟಿ ಅಲ್ಲ ಬಿಲ್ಡಿಂಗ್ ಬತ್ತ ಇತ್ತೆ ನಲ್ಲ ಇಲ್ಲ ಪೋಯ್ ಬೊಕ್ಕ ವಿಡಿಯೋ ಮಲ್ಪೆ. कौन हाय अम्मा उंडम्मा या ಅಕ್ಕ ಶಾಲೆ ಹೋಗ್ತಿರೋ ಓರಲ್ಲ ಅಲ್ಲನಿ ಎದ ಬರ್ಪೋಲು 1 ಗಂಟೆ 1 ಗಂಟೆ ಅದೊಂಟಿ ಯಾನಿಕ್ಕಿಜ್ಜ ಸ್ಕೂಲಿನಿ ಎಂಗಿರಿ ಆನ್ಲೈನ್ ಕ್ಲಾಸ್ ಆನ್ಲೈನ್ ಆಡ ನಿನ್ನ ಕ್ಲಾಸ್ ಕ್ಲಾಸ್ ಆತಜಿ ಇತ್ತೆ ಉಂಡು ಎದ ಬಗದಾಯ್ತು ಪೂಜಾ ಈ ಇತ್ತೆತ್ತೇನೋ ಮಧ್ಯಾಹ್ನ 5 o'clock ಆವಕೊಂಡ ನಾನು ಮುಂದೆ ಕರ್ಪಾವ ಪೂಜೆ ಪುರಾತನೆ ಗುಲ್ಬರ್ನಾಗ ವೈಭವ್ ಲಕ್ಷ್ಮಿನ ಪೂಜೆಲುಂಡು ಬೊಕ್ಕ ಹಲ್ದಿ ಕುಂಕುಮ ಉಂಡು ಅನ್ಸದ್ ಬಯ್ಯಗವ್ ಪೂಜೆ ಉಂಡು ಬೊಕ್ಕೊಂಜಿ ಸರ್ಪ್ರೈಸ್ ಉಂಡು ಮಂಜುನ ಹಸ್ಬೆಂಡ್ನ ಬರ್ತ್ಡೇಲು ಉಂಡು ಅರೆ ಗೊತ್ತು ಜೆಂಕುಲು ಸೆಲೆಬ್ರೇಟ್ ಮಲ್ಪನ ಲಾಲಿಯಾ ಅವು ಹವಾವರ್ ಪೂಜೆ ಹವಾ ಬಂಡ ಗಾಳಿ ಆಣ ಪೇರ್ ಬರ್ದು ಕೊನು ದೀದ್ ಬಲ ಗ್ಲಾಸ್ ಏನು ಬರೀ ಬಿನ್ ಪ್ರಜ್ಞಾ ಆಯ್ ಕನ್ನಡ ಏರ್ ಕಲ್ಪವನು ಶೇಕ್ಕ ಏನೋ ಬರಿತೀನಿ ನಾವು ಈ ಅವು ಮಲ್ಲೈ ಒಂದು ಊದಿಂದ ಪ್ರಜ್ಞಾ ನಿನ್ನ ಪಪ್ಪ ನಿನ್ನ ಬರ್ಡೇ ಆಯ್ತಾ ಚಿಕ್ಕ ಊದಿಂದ ಏನೇ ಉರಿ ಊದಿಂದ ಉರಿ ಊಟ ಅವು ಮಲ್ಲ ಹೂ ಮಲ್ಲ ಊಟ ಅಂತ ಕಿಂಜ ಊಕೇನಿ ಇತರ ಹೆಂಗ್ ಬರ್ಪುಂಡು ಅದಿಂದ ಪ್ರಜ್ಞಾ ನೀನು ನಿನ್ನ ಪಪ್ಪನ ಬರ್ಡೇ ಆಯ್ತಾ ಗಮ್ಮತ್ತುಂಡ ಏನುಂಡು ರಾತ್ರಿ ಪೂಜೆ ಉಂಡು ಗಿಫ್ಟ್ ಕೊಡ್ತಂದಲ್ಲ ಪಪ್ಪಾಗ ಗಿಫ್ಟ್ ರಾತ್ರಿ ಪ್ರತ್ಯೇಕ ಮಲ್ಲೇರೋ ನಮ್ಮ ರಾಜ್ಯದ ಕುಲಕಾಯ ಪತ್ತು ಕೊಡ್ತಾವ ಕಾಣಿನ ಕೊಡ್ತಾ ನಿನ್ನದಲ್ಲ ಇಜ್ಜ ಕಾಲೇರ ಎನ್ನದ ಮಲ್ಲಿ ಜಾನ ದಾನಿ ಕಾಣಿದ ಬನ್ ಕಾಣಿದ ಗಿಫ್ಟ್ ಬನ್ ದಾನಿ ದಾನಿ ಕನ್ಫರ್ಮ್ ಹಾ ఉందా ಏರ್ ಮಲ್ದಿನಿ ಪ್ರತ್ಯೇಕ ಎತ್ತ ಶೋಕ್ ಆತನ್ ಬಾರಿ ತಗ ನಕಲಿ ಫೂಲ್ ಅದೇ ಒಂದು ಶೋ ಕಾಣ್ತಾನೆ ಅವು ಒಂದು ಮಲ್ದಿ ಒಂದು ರೋಸ್ ಓಹೋ ಇಡ್ಡೆ ಆತನ್ ಕಟ್ ಮಾಡ್ತು ಅಂಚನೆ ಹಾ ನಿಕ್ ಬರ್ ಪೂಜಾ ನಿಕ್ ಶೀತ ಆತನ ಇಜ್ಜಿ ಬಕ ಅವು ಸೂಸ್ ಬನ್ಪ
ಶೀತ ಆಗ್ತದೆ ನಂಗೆ ಚೂರು ಅವು ಕಡೆ ಫುಲ್ಲಿನೇ ಲಕ್ಕದೆ ಅನ್ಸಿ ಹೋಮದೊಂದೇ ಕಂದು ತಿಂದಿತ್ತ ಮರ ಇನ್ನವ ಬೋರ್ ತಣ್ಣನ ಉರಿಸಿತ ಬಂದ್ಬೇಕಲ್ಲ ಅವೇ ಹತ್ತಿನ ಕೊಂಡ ಅವು ಕಿನ್ನೆ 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 ಬೋರು ಪೂರತೆ ಚಿಕ್ಕವನಿ ಮಸ್ತ್ ಖುಷಿ ಇರಲಿ ಚಿಕ್ಕವನಿಗೆ ಕಾಂಟೆಂಟ್ ತಿಕೊಂಡು ಹೋಯ್ತು ಹೋಯ್ತು ಪ್ರಜ್ಞೆ ಅಲ್ವಲ್ಲ ಪಾತಿರೋಲ್ಲ ನಾವು ಯೂಟ್ಯೂಬ್ ಕಾಂಟೆಂಟ್ ತಿಕೊಂಡು ಓಹೋ ಪ್ರಜ್ಞಾನ ಮಗಳತ ಅತ್ತ ಪ್ರಜ್ಞಾ ಯಾನ ಒಂದೇನ ಪ್ರಜ್ಞೆ ಒಂದೇನ ಪ್ರಜ್ಞಾ ಹೇರ್ ಕಟ್ ಬಂದಿನಿ ಅವು ಜಾನ್ ಬುಷ್ಟಿ ಬಂದಿ ಹಾ ಹಾ ಜಾನ್ ಬೂಚಿಕೆ ಪಪ್ಪ ನೆಡ್ತೀರಾ ಉಪ್ಪ ಇರ್ತೀನಿ ಗಾಡಿ ಅದೇ ಅಂತೀನಿ ಅದ್ರ ಮೀ ಸತ್ಯ ಬಂದ್ರೆ ನಾನು ಯಾರು ಪಾತಿರು ನಾನು ಹಾಂ ಅದೇ ಒಂದು ಬೊಕ್ಕ ಸತ್ಯ ಬಂತಿ ಅವು ಅಲ್ಪ ದಕ್ಕ ಗೊತ್ತಿಂದೆ ಹಾಂ ಅವು ಹುಟ್ಟಿ ಪಾಯುಂಡಮ್ಮ ಅವು ಮಿತ್ತು ಹೋದಿದ್ದ ಅಲ್ಪ ದಕ್ಕ ದಿಸ್ತೀನಿ ಏನೆಗಳ ತೋಜ ಬಲ್ಲಿ ಅನ್ಬಕ್ಕ ಮಟ್ನ ತಿಕ್ಕದಿತ್ತು ನಾ ಪ್ರಾತಕದಿತ್ತೆ ಅಂದ ದಕ್ಕ ದಿಸ್ತೀನಿ ಏನಾದ್ರೂ ಗೋಲಿ ಹೋಗ್ತದ ಬೊಯ್ತು ಜಂಕಿ ಅನ್ ಬಾಲ್ಯತ ನನ್ನ ಬರೋಡು ಇದ ಮುಟ್ಟ ಬೈದಿನೇ ಜಾವು ಕೂಲಿ ನಿಕ್ಕು ಬೈದನಾ ಎಣ್ಣೆ ಇದ ಊಟ ಉಂಡು నీకు వా ఫ్యాషన్ తులో ఉంది హెయిర్ స్టైల్ ఓహో భారీ ఫ్యాషన్ అదా ఎంకించి ಓಕೆ ಬೈದಿನಿ నీకు ఎర్ర ఫ్యాషన్ పోయింది ರಾಮಜ್ಜಿಲ್ಲ ಶಿಶಿ ಭಾರಿಗೆ ವಾ ಫ್ಯಾಷನ್ ಪ್ರಾಪ್ತಿಲ ಸ್ಕೂಲ್ ಹುಡ್ದು ಬತ್ತೊಲಿತೆ ಅಲ್ಲ ಪಪ್ಪಲ್ಲೇ ತುಂದತ್ತೇರು ಹ್ಯಾಪಿ ಬರ್ಡೇ హ్యాపీ బర్త్డే ಮಗಲತ ಈ ಅಮ್ಮಕ್ಕೆ ಶ್ರೇಯಕ್ಕ ಅಮ್ಮಕ್ಕೆ ಮಗಳೀರು ಫಸ್ಟ್ ಶೇಕ್ ಆಯ್ತು ಓಕೆ ದೇಗ ಅಂದ್ರೆ ಯಾರು ಮಲ್ಲ ಆತೆ ಆಂಡೆ ಈ ಆತ ಮೂಕೆದ ಮಗಳು ಶ್ರೇಯಕ್ಕತ್ತು ಮೂಕೆದ ಮಗಳದ ನಿಕ್ಕೆರಡು ಮೂಕೆ ನಿನ್ನ ಮಮ್ಮಿಡನೆ ಎಂದನು ಹೆಂಗು ಬೆಲ್ಫಲ ಎರಡು ತಗಲಲ್ಲ ಅದು ಬರೀ ಎಡವ ನೋಡು ಇದೀಗ ಎರಡು ಮುಗಿನ ದೊಡ್ಡ ಜಡನ ಏನ ನಿನ್ನ ಇನ್ನ ಎಂತ ಅಜ್ಜನೇ ಜೇರ್ಲೈತೆ ಪೂರ ಸೈಜ್ ಆ ಬನ್ನಿ ದೊಡ್ಡಡಮ್ಮ ದೊಡ್ಡಡ ನಿಕ್ ಎಂಕ ಇರಡ ಜಾಸ್ತಿ ಓಕೆ ಒಂದೊಂದು ಪಡ್ಗೆ ತಂದಿನಿ ಸರ ಒಂದು ಪಡ್ಗೆ ತಂದಿ ಸಂತೆ ಹೋಯ್ತು ಸಂತೆಡಿಯ ಬಜಾರ್ ತಗೊಂಡತ ಹೌದು ಮಾರ್ಕೆಟ್ ಇದೆಲ್ಲ ಹಾಕೊಂಡ ಒಂದು ಕೆಬಿತ ಕೆಬಿತಲ್ಲ ಬತ್ತೆ ಬತ್ತೆ ಅಯ್ಯದ ಪೂಜೆಗೆ ರಂಗೋಲಿದ ಪ್ರಿಪ್ರೇಷನ್ಸ್ ಆವೊಂದುಂಡು ಮೂಲು ಪ್ರಾಪ್ತಿ ರಂಗೋಲಿ ಪಾಡೊಂದುಳ್ಳು ಪ್ರಾಪ್ತಿ ಏನ ಅಲ್ಪೂನ್ ಓಕೆ ನೆತ್ತೊಲ ಏನ ಫಿಲ್ಮ್ ಅಲ್ಪ ನಾನು ಫಸ್ಟ್ ಯಾರು ಒಂದು ಕೊರ್ಪೆ ಜತ್ ಶೇಪ್ ದಕ್ಕನೆ ಫ್ಲಾದ ಅದು ಕೈಕ್ ಯೆಲ್ಲೋ ಕಲರ್ ಫಿಲ್ಮ್ ಅಂತ ಓಕೆ ಪ್ರಾಪ್ತಿ ಬಾರಿ ಎಡ್ಡೆ ರಂಗೋಲಿ ಮಲ್ಪೋಲ್ చూడతే ಏ ಈ ಎಡ್ಡೆ ಮಲ್ಪು ಯಾಕೆ ಬಂತೀನಿ ನಾನು ಇಂಕೆಲ್ಲ ಗೊತ್ತಿಚ್ಚ ಆಪುಡು ಎಡ್ಡೆನೇ ಆತುಂಡು ತುಲಾ ಎಡ್ಡೆ ಮಲ್ತತೆ ಈ ಮಲ್ಪುಜನಾ ಓ బాగానా ఓ ఇంకా లేతే ಗೊತ್ತು ಮಸ್ತಿ ಅಲ್ಪನಾರೆ ಮಸ್ತಿ ಖೋರ್ ಬೇರೆ ಮಸ್ತಿ ಖೋರು ಈ ಮಸ್ತಿ ಖೋರ್ ಏನೇ ಮಸ್ತಿ ಖೋರು ಇದೇನ ಅಲ್ಪುಂಡು ಪ್ರಾಪ್ತಿ ಪ್ರಾಪ್ಸ್ ಯಾನಿತ ಫ್ಲವರ್ ತನಕ ಇದನ್ನ ಮುಖಾಗಂದು ಪ್ರಾಪ್ಸ್ ಆಶ್ರೇ ಯಾ ಅಕ್ಕ ಇದಕ್ಕೆ ಅನ್ಶ್ರೇಲೆ ಪುಡ ಅಕ್ಕಲೇ ಪಿಂಕ್ ಪ್ಲೀಸ್ ಅಕ್ಕ ಏನೆಪ್ಪ ಶ್ರೀ ಪಂಡ ಒಂದು ವೆರ್ನಕ್ಕ ಶ್ರೀ ಅಯ್ಯ ಮುಖಿಡ್ ಲೆಪ್ಪುನ್
मोकिडले पुन्हा लिंक तयार केलेला? इंक तोजून दे जाय तुला दाला सब्र करो सब्र का फल मीठा होता है ಚಿಕ್ಕಮ್ಮಗ ಬಿಲ್ಕುಲ್ ಅಂದಾಜ ಇಜ್ಜಿ ನೆಟೆನ್ ವಿಡಿಯೋ ಗೆತ್ತೊಂದಿಲ್ಲ ಯಾರು ಅಲ್ಪ ಶಾಯದಾರ್ನ ಬೇಗ ದಿನ ನೋಡಿ ಜಕ್ಕೆ ಬಾತ್ರೊಂದು ಒಳ್ಳೆ गॉसिप क्वीन ಹಾವೇ ಕುಡೊಂಜಿ ಗಾಸಿಪ್ ಕ್ವೀನ್ ಬೈತಿ ಜೊತೆ ನಮ್ಮ ಮಮ್ಮಿ गैंग बिट्ಟ ಅವೇ अक्का यार मम्मी लेपे थे ಏನೇನ್ ना मम्मी ಇಜರೇನ ಲೆಪ್ಪುನಿ यार दौड़ मम्मी लेपे थे प्लीज नो शी इज योर डोडामाना हम बातें रुड़ी ठीक है पाते रोची कट्टी अवेना शी प्राप्ती म्हणलं परत तुला कलर उंडाल काईट बरं कलर पाडदोल तुला मम्मी नेर्पण तिक्కుంటుందా ಗೊತ್ತಾ ಏನ ನಟೆ ಮುಟ ಮಲ್ಪಡಿಸ್ತೋಡೆ ಕಪ್ ಮಲ್ತಿನ प्रज्ञा वाईट नेक ओरे सोरचे ना कैक सॉरी ना अंगिक నాకు పట్టాల్లా వాయిస్ देग ಜಾಸ್ತಿ ಮೇಡಂ ಏನ ಏನ ವಾಯ್ಸ್ ನಿನ್ನ ಅತಿ ಇರುತ್ತನ್ ಪಂಡರ ಏನ ಅಯ್ಯ ಇತಿರ್ ಪಂಡರ ते ಕೈಕದಾಗುಂಡ ಅವು ಬಂದ್ಯಾನೆ अच्छा अच्छा ಅರ್ಥ ಇದೆಗೋ अरे मल चलेगा ಈ ತರ ಬಗಿರ್ಪೋ ಅಲ್ಲಿ ಇಂದತೆ ಅದು ಭಾಯಿ ಏನಾಡಿ ನಮ್ಮ ಮೊಬೈಲ್ ಮೆಸೇಜ್ ಬರ್ತೀನಿ ಉತ್ತಲಿ ಅಕ್ಕ ಈಶಾನ್ ಪ್ರಜ್ಞಾ ಇಸ್ ಟೂ ಅಬ್ಸೆಸ್ಡ್ ವಿತ್ ಮೈ ವಾಚ್ ಏನು ತೂಪಿನೈಟ್ ಏನುಂಡು ತೂಪಿನಾನು ಏನುಂಡಾಯ್ತು అయితే అవ రన్నింగ్ ద తూపిని ನಾನು ರನ್ನಿಂಗ್ ಮಲ್ತೊಂದು ಇಜ್ಜ ಅದ ತುಕ ಇಂಕುಲ್ ಇರ್ನ ಫೋನ್ಗೆ ತೊಂದೆಡೆ ವಿಡಿಯೋ ಹೇಳ್ತಂದಲ್ಲ ಶರೇ ಶರೇ ಶ್ರೇ ಚಿಕ್ಕಮ್ಮನಿಗೆ ಶ್ರೇಲೆ ತೊಂದಿರ್ಲೋಲ್ ಏ ಅಕ್ಕ ಬಂದ್ರೆ ಪೂಜಾ ಶ್ರೇಗೆ ತುಲೆ ಶ್ರೇ ಏನ ಮೇರೆ ಪೇರು ಏನ ಶ್ರೇ ಬಂದೆ ಅಲ್ಲಿ ಅಕ್ಕ ಬಂದ್ವಿ ಶ್ರೇ ಕಂಪ್ಯೂಟರ್ ಮೇ ಶ್ರೇ ಲೆಫ್ಟ್ ಮೇ ಪ್ರಾಪ್ತಿನ ರಂಗೋಲಿ ಪೂರ ಪಾಡ್ದಾತಂಡ ಮಸ್ತ್ ಶೋಕ್ ಮಲ್ ಪಾಡ್ದವಲ್ಲ ರಂಗೋಲಿ ಪ್ರಾಪ್ತಿನ ರಂಗೋಲಿ ಲೈಕ್ ತೋಜು ನನಗೆ ಒಂಜಿ ಕಮೆಂಟ್ ಮಲ್ಪ್ಲೆ ಮಂಜುಳಾ ದೇವರೇನ್ ಪುರ ಅಲಂಕಾರ ಮಲ್ತೊಂದುಲ್ಲಲು ಎಲ್ಲ ಬೈತಿತ್ತು ಜರ ಬನ್ನ ಮುಟ್ಟ ಪೂರ ರೆಡಿ ಮಲ್ತದ ಎಂಕುಲ್ಲ ನೆಟೆ ಕುದೊಂದ ಬತ್ತಿ ಪೂರ ಪಾಡ್ದ ಮಂಜು ರೆಡಿ ಮಲ್ತದಿತ್ತಲು
ओम मंत्रपुष्पांजलि ओम यज्ञेन यज्ञमयजन्त देवास्तानि धर्माणि प्रथमेनासन् तेहनाकं महिमान सचन्त्र यत्र पूर्वे साध्याय सन्ति देवाः ओम राजाधिराजाय प्रसह्य साहिने नमो वय वैष्णवणाय गुरुमे समेन कामान काम कामाय मयं कामेश्वरो वैष्णवणो ददातु कुबेराय वैष्णवणाय महाराजाय वाचा मंदिर दिवान करोनि यज्ञं सकल्पलक्ष्मे नारायणाति समर्पयामि अच्युतं केशव राम नारायणं कृष्णनारायणं
ಪ್ರಾಪ್ತಿನ ಗಿಫ್ಟಿಗೆ. Happy birthday to you. Happy birthday to you. Happy birthday dear Sukumar. Happy birthday to you. May God bless you. May God bless you. Happy birthday to you. Happy birthday to you. ಪೂರ ಮುಗಿಂಡಿ ತೆಂಕುಲು ರಿಟರ್ನ್ ಇಲ್ಲಾಗ ಪೋಂದುಲ್ಲ. ಈ ವಿಡಿಯೋ ಇಷ್ಟ ಅಂಡನಿಗೆಲ್ಲ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಚಿರಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.